ಕೈತ ಇಶಾರಡು ಯಾನುಲ್ಲ ಪಂಡದು ಎದೆ ಮುಟ್ಟದು ಭಾಷೆಯನ್ನು ಕೊರೊಂದು ಬತ್ತನ ಮಾಮಲ್ಲ ಸತ್ಯ ಅಂತೆಯೇ ಈ ಬರ್ತಡು ಸಿರಿಟು ಸಿಂಗಾರ ಒಂದು 10 ಸಂಸ್ಥೆಯನ್ನು ಕೈಟು ಪೂವರಿ ಪತ್ತೊಂದು ಬ್ರಹ್ಮತ್ವ 4 ಗುತ್ತು ಎಡ್ಮ ಗುತ್ತು 10-14 ಗುತ್ತು ಕೂಡಿಸವು ಕೂಟ ಅತಿ 10 ಸಂಸ್ಥೆಯನ್ನು ತುಂಬುದು ಒಂದು ಈ ಪರ್ತುಡು ಧರ್ಮಸ್ಥನ ಮಣ್ಣುಡು ಎಂಕಲೊಂಜಿ ಪ್ರಾರ್ಥನೆ ಸ್ವಾಮಿ ಸತ್ಯಲ ಈ ಪರ್ತುಡು ಎಂಕಲೊಂಜಿ ಮತಿ ತಿಂತ ಮದಿಪೊಂಜಿ ಮಾಲಿನ್ಯ ಮದಿಪು ಉಂತಾಂಜಿತ್ನ ಮಾಣಿ ಮಕ್ಕಳಾಟಿ ಹತ್ತಿಪ್ಪು ಅಡ ಈ ಮಾಯ ಮಕ್ಕಳಾಟಿಗತ್ತು ಕೋಡೆಗಂಚ ಸತ್ಯಲ ಇನಿಕಿಂಚ ಎಲ್ಲೆಗಿಂಚ ಪಂಪಿಂಚಿತ ತೀರ್ಮಾನ ಮಾನವ ಜನ್ಮ ಎಗ್ಲೆ ಪಂಡ್ರ ಅಸಾಧ್ಯವಂಚಿತ್ನ ವಿಚಾರ ಈ ಪೊರ್ತುಡು ಮತಿತ್ತಿನ ಮದಿಪುನಂಜಿ ಮಾಲಿನ್ಯ ಮಲ್ಪಡೆ ಉಂತಾಂಚಿತ್ನ ಮಾನಿನದನಿ ಪಡೆ ಮಾಯನಿಕುಲಂಜಿ ಮಕ್ಕಳಾಟಿಗೆ ಒಂದೇ ಅಮೂರ್ತ ಕಲಿಗರ ಬಿತ್ತು ಮೇಲ ಮಂಡಲ ಬಿಡ್ಲೆ ಶತಾಪಾತಲ ಬಿಡ್ಲೆ ಭೂಮಂಡಲ ಬಿಡ್ಲೆ ನಿಖಿಲ ಸ್ಥಾನ ಮುದ್ರಿಕೆ ಡಾವನ್ಲೆ ಸ್ಥಾನ ಮುದ್ರಿಕೆ ಬಿಡ್ಲೆ ಏರಾಂಚಿತ್ನ ಕುಟ್ಟಿಮತ್ತರ ಡಾವನ್ಲೆ ಏರಾಂಚಿತ್ನ ಕುಟ್ಟಿಮತ್ತರ ಬಿಡ್ಲೆ ನಿಖಿಲ ದೀಪ ಮನೆ ಮಂಚಾಡು ಬಿಡ್ಲೆ ದೀಪಾಯಿತದ ಸುತ್ತಿಗಡಾವನ್ಲೆ ದೀಪಾಂಚಿತ ಸುತ್ತಿಗೆಯನ್ನು ಬಿಡ್ಲೆ ಆಳುದ್ದ ಮಾಯ ಗೇಣಿದ್ದ ಮಾನಿಡ 14 ಕಲೆ ಪರಿಪೂರ್ಣ ಆವೇಶದ ಒಂದು ಸತ್ಯದ ನುಡಿ ಸಾಯದ ಗಂಧವು ಅನುಮಲ್ತೊನ್ಲೆ ಪೂರ್ವಘಟ್ಟನು ಅಪೂರ್ವಘಟ್ಟ ಮಲ್ಪಂದೆ ಅಪೂರ್ವಘಟ್ಟನು ಪೂರ್ವಘಟ್ಟ ಮಲ್ಪಂದೆ ಪೂರ್ವ